ಈತ ದಿನ ಓಲಿತ್ತರು ಶೋಭಾ ಕರಂದ್ಲಾಜೆ ಓಟು ನೆರೆ ವಾ ಹಕ್ಕು ಉಂಡು ಇರೆಗ ನೀರು ಕೊರ್ಜರಂಡ ಏರೆಗ್ಲ ಓಟು ಪಾಡು ಜಾಂದ್ ಒಡಿಪು ಲೋಕಸಭಾ ಸದಸ್ಯರು ಶೋಭಾ ಕರಂದ್ಲಾಜೆಗ್ ಚಿಕ್ಕಮಗಳೂರು ಊರ್ದಕ್ಕಲು ವಿರೋಧ ತೋಜೈನ ಸಂಗತಿ ನಡೆತದಂಡ ಪಗೆಲಿಡಿ ಬಾರಿ ಬಿಗಪುನ ಸಿಕ್ಕೆ ತಡೇರೆ ತೀರಂದಿನ ಸ್ಥಿತಿ ಇತ್ತಂಡ ಬಯ್ಯಗಾನಗ ಬಾರಿ ಸೀತಗಾಳಿ ಬೀಜುಂಡು ದೂರದ ಊರಲೆಡ್ದು ಬರ್ಸಬರ್ಪುನ ಅನುಭವ ಕುಡ್ಲ ಸುತ್ತಮುತ್ತದಕ್ಲೆಗ ಆವೊಂದುಂಡು ಅಂದ್ ಬೆಳ್ತಂಗಡಿ ಪುತ್ತೂರು ಸುಳ್ಯ ತಾಲೂಕ್ಲೆಡ್ ಔಲೌಲು ಬರ್ಸಬೈದಂಡ ಕಡಬ ಸುಬ್ರಹ್ಮಣ್ಯ ಪರಿಸರೋಡು ಶುಕ್ರವಾರ ಬಯ್ಯಗ್ ಬಾರಿ ಜೋರ್ದ ಗಾಳಿ ಬರ್ಸ ಐಸ್ದ ಬರ್ಸಬೈದಂಡ ಸುಮಾರು 1 ಗಂಟೆ ಎಡ್ಡೆ ಬರ್ಸಬೋರ್ದುಂಡು ಐಸ್ತ ಬರ್ಸಗು ಜನ ಪಿದೈ ಬರಿಯರನೇ ಪೋಡಿಯೊಂದಿತ್ತೆರ ಸುಬ್ರಹ್ಮಣ್ಯ ಪರಿಸರೋಡು 3-4 ದಿನೊಡ್ದಿಂಚ ಬರ್ಸ ಬರೊಂದುಂಡು ಒಡಿಪು ಚಿಕ್ಕಮಗಳೂರು ಲೋಕಸಭಾ ಕ್ಷೇತ್ರಡು ಬಿಜೆಪಿ ಪಕ್ಷೋರ್ದು ಓಟು ಗುಂತಿನ ಶೋಭಾ ಕರಂದ್ಲಾಜೆಗ್ ಚಿಕ್ಕಮಗಳೂರು ಓಟದ ಪ್ರಚಾರ ಮಲ್ಪನಗ ಊರ್ದಕ್ಲು ಏವ್ರ ತೋಜೈನ ಸಂಗತಿ ನಡೆತದಂಡ ಊರ್ದಕ್ಲೆಗ್ಲ ಬಿಜೆಪಿ ನಾಯಕರೆಗ್ಲ ಪಾತೆರಗು ಪಾತೆರ ನಡೆತದು ಓದಂಟಗ ಕಾರಣ ಅಂಡ್ ದುಂಬು ಎಂಗ್ಲನ ಸಮಸ್ಯೆ ಪರಿಹಾರ ಮಲ್ಪಲೆ ಈತ ದಿನ ಓಲಿತ್ತರ್ಗೀರ್ ಕೆಲಸ ಮಲ್ಪಂದೆ ಓಟು ಕೆನೆರೆ ವಾ ಹಕ್ಕು ಉಂಡು ಇರೆಗ್ ನೀರು ಕೊರ್ಜಂಡ ಏರೆಗ್ಲ ಓಟು ಪಾಡು ಜಾಂದ್ ಶೋಭಾ ಕರಂದ್ಲಾಜೆಗ್ ಊರ್ದ ಜನಕುಲು ಜೋರು ಮಲ್ತದ ಪಾತಿರಿಯರ ಒಟ್ಟಗಿತ್ತಿನ ಜಿಲ್ಲಾ ಪಂಚಾಯತ್ ಬಿಜೆಪಿ ಮಾಜಿ ಸದಸ್ಯೆ ಕಲ್ಮರೋಡ್ ಪಗ್ಲ ಜನಕುಲು ವಿರೋಧ ತೋಜಾಯಿರು ಯಾವ ಪೈಪ್ ಲೈನ್ ಎಲ್ಲ ಮಾಡಿರತ್ತೆ ಏನ್ ಮಾಡಿರಲ್ಲ ಬಿದ್ರಿಗೆ ಮಾಡ್ರ